ಇತ್ತೆ ಇರೊಂದು ಕನ್ನಡ ವ್ಲಾಗ ಇರ ತುಳು ವ್ಲಾಗ ಕಲ್ಲುಂಟು ಗೊತ್ತುಂಟಾ? ತೆಗ್ದೊಂದ್ರು ಹೊಡೆದ್ರೆ ಹೊಡೆದ್ರೆ ಬಾಯಿ ಮುಚ್ಚಬೇಕು. ನೀವು ಪರೋಟಾ ಬಗೆಯನ್ನ ಕೇಳಿದ್ದೀರಾ? ಪರೋಟಾ ಅಂದ್ರೆ ಮೈದಾ ಅಥವಾ ಗೋಧಿ. ನಿಮಗೆ ತುಳು ಬರುತ್ತಾ? ಎಲ್ಲಿಂದ ತಂದದ್ದು ಎಡ್ಡೆ ಮುಂಚಿ? ಎಡ್ಡೆ ಮಿಂಚಿ ಮಂಗಳೂರಿಂದ ತಂದದ್ದು, ಗಿಡದಿಂದ ಬೆಳೆದ ಎಡ್ಡೆ ಮಿಂಚಿ. ಹೌದಾ ಇಕ ಖಾರದ ಎಡ್ಡೆ ಮಿಂಚಿ ಒಳ್ಳೆ ಮಿಂಚಿ. ದೊಂಬು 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 ಉಂಡಾಡಿ ಬೇಗಲ್ಲ ಬಿತ್ತುವಾಗ. ಮಾಮೇನಿ ವ್ಲಾಗ್ ಸ್ಟಾರ್ಟ್ ಮಾಡ್ಪತ್ತೆ ಏನು ಅನ್ಪಾರ ದಾದಾ ಅನ್ಪಾರ ಇರ್ನ ರಡ್ಡು ಪಾತೆರ ರಡ್ಡು ಪಾಕರ ಬಾರಿ ಖುಷಿ ಆಗ್ಬೋದು. ನಾನು ಮಾತಾಡ್ನ ವ್ಲಾಗ್ ನಾಗ ಇರ್ನ ವ್ಲಾಗ್ ಲತ್ತು ಬರ ಇರು ಸೂಪರ್. ದಾದಾ ಅಲ್ಪಾರ ವ್ಲಾಗ್ ಅದು ತೋಂದೆ ಹೆಂಗ ಖುಷಿ ಬೇಜಾರು ಮಾತಾ ಹೋಗ್ಬೋದು. ವ್ಲಾಗ್ ತುನಾಗನೆ ನೀನ ಬಂದ್ಬಿಡು. ಏನಂಡಲ್ಲ ಬನ್ನಿ ನಮ್ಮ ವ್ಲಾಗ್ ಇತ್ತ ಹೋಗ್ತಾ ಈ ರೀತಿ ವ್ಲಾಗ್ ಪೂರ ತೂಪರ್ ರೈಟ್ ಇದೆ ದಾದ ಎಕ್ಸ್ಪೀರಿಯನ್ಸ್ ಎಂತ ಮಲ್ಪಡು ಮಲ್ಪುಣ ಪೂರ ತೂಪೆ ಮಲ್ಪುದ ತೂಪಿ ಇರ್ ನಮ್ಮದಕ್ಕ ನೆಟ್ಟೆ ಪೊಣ್ಣಾಡ್ಗನ ನಾಡು ನೆಟ್ಟೆ ನಾಡು ಅಡ್ಡ ಕೈ ಬತ್ತಿ ಐತೆ ದಾದ ಮಲ್ಪುಂಡೆಕ್ ಕೈ ನೀವು ಕಟ್ಟು. ಶನಿವಾರ ತಿನ್ನಿ ನಮ್ಮ ದಾದ ಅಡಿಗೆ ನಮ್ಮ ಕಾಣೆ ಚಾಕು ಪುಂಡಿ ಮತ್ತೆ ತೋಟದಾಗ ಇವು ಒಕ್ಕ ಒಂದು ಚಿಕನ್ ಚಿಕನ್ ಡೆನ್ಸಿನಿ ಚಿಕನ್ ಏನ ಫ್ರೈ ಮಾಡ್ಕೊಂಡು ಚಿಕನ್ ಚಿಲ್ಲಿ ಚಿಲ್ಲಿ ಚಿಕನ್ ಚಿಲ್ಲಿ ಒಕ್ಕ ಬೊಕ್ಕದಾದ ಬೊಕ್ಕ ಒಂದು ಮಾಡ್ಕೊಂಡು ಬಿರಿಯಾನಿ ಅಡಿಗೆ ಚಿಕನ್ ಬಿರಿಯಾನಿ ಚಿಕನ್ ಬಿರಿಯಾನಿ ಇನ್ನ ಮಲ್ಲಮ್ಮಗೆ ಬಂತೆ ಬಿರಿಯಾನಿ ಅನ್ಕೊಡು ಅವು ಗೊತ್ತು ಜಿಂಕ್ ಚಿಕನ್ ಚಿಲ್ಲಿದ ಫಸ್ಟ್ ಸ್ಟೆಪ್ ಆತದು ಐಕ್ ಮುಂಚಿದ ಪೊಡಿ ಉಪ್ಪು ಮಂಜೊಲು ಕಾರ್ನ್ಫ್ಲವರ್ ತೆತ್ತಿಪಾರ್ದು ಮಿಕ್ಸ್ ಮಲ್ತಿದ್ದೆ ನಾನು ಮಲ್ಪರಂಜ್ ಬಾಕ್ ನಾನು ಎಣ್ಣೆಡು ಫ್ರೈ ಮಲ್ಪರೆ ಬಾಕಿ ವೆಜಿಟೇಬಲ್ಸ್ ಕಟ್ ಮಲ್ಪರೆ ನಮ್ಮ ಕೋರಿ ಫ್ರೈ ಆಂದುಂಡ ನೆಕ್ ನಮ್ಮ ಆಯಿಲ್ ಚಿಲ್ಲಿ ಅಂಡ್ ಗಾರ್ಲಿಕ್ ಪಾಡ್ಲ ಮಿಕ್ಸ್ ಮಾಡ್ತಾ ಒಂದ್ಸರಿ ಒಂಚೂರು ಫ್ರೈ ಆವಡ್ ಐದ್ ಬೊಕ್ಕ ನಮ್ಮ ಕಟ್ಟು ಮಲ್ದಿನ ನೀರುಳ್ಳಿ ಅಂಡ್ ಕ್ಯಾಪ್ಸಿಕಮ್ ಪಾಡು ಇತ್ತ ನಮ್ಮ ನೆಕ್ ಕ್ಯಾಪ್ಸಿಕಮ್ ನೀರುಳ್ಳಿ ಚೂರು ಎಡ ಮುಂಚಿ ಒಂಚೂರು ಹನಿ ಅಂಡ್ ಉಪ್ಪು ಪಾಡ್ದು ಬೇಯರದಿ ಒಂದಿಲ್ಲ ಒಂಚೂರು ಬೇಯೋಡತ್ತೆ ನೀರುಳ್ಳಿ ಒಂಚೂರು ಸಾಫ್ಟ್ ಆಗೋಡು ದೊಂಬು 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 ಉಂದಾದಿ ಇರ್ದಾದ ದೀನಿ ಯಾ ಮೀನು ಏನು ಮೀನು ನುಂಗ್ಯಲ್ ಮೀನಾ ಒಣ ಮೀನು ಒಣ ಮೀನು ನಮ್ದು ಒಣ ಮೀನು ನಿಂಚ ದಿಯೋಡಪ್ಪ ನಿಜನ ಕಕ್ಕೆಲ್ ಬತ್ತು ಕೊನ್ಪ ಪೂರ ಖಾಲಿ ಮಲ್ತು ಉಡ್ಪ ಜಾಸ್ತಿ ಉಂಟು ಅಂದು ಹೋಯ್ತು ಉಪದ್ರ ಬನ್ನಿ ಕಾಗೆಗಳ ಉಪದ್ರ ಜಾಸ್ತಿ ಕಾಗೆಗಳ ಉಪದ್ರ ಜಾಸ್ತಿ ಉಂಟಿಗೆ ಬೊಕ್ಕ ಮತ್ತೇನು ಮತ್ತೇನಿಲ್ಲ ಮಾತಾಡುವಾಗ ನಗುದು ಎಲ್ಲಿಂದ ತಂದದ್ದು ಎಡ್ಡೆ ಮುಂಚಿ ಎಡ್ಡೆ ಮಿಂಚಿ ಮಂಗಳೂರಿಂದ ತಂದದ್ದು, ಗಿಡದಿಂದ ಬೆಳೆದ ಎಡ್ಡೆ ಮಿಂಚಿ. ಹೌದಾ ಐಕ ಕಾರನ ಎಡ್ಡೆ ಮಿಂಚಿ ಒಳ್ಳೆ ಮಿಂಚಿ. ಈ ರೀತಿ ಬ್ಯಾಂಗ್ಳೂರ್ ಮತ್ತು ಫುಲ್ ಕನ್ನಡ ಮಾತಾಡೋರು. ಅದು ಕನ್ನಡ ಸ್ವಲ್ಪ ಕನ್ನಡ ಸ್ವಲ್ಪ ತುಳು ಸರಿಯಾಗಿ ಬರುದಿಲ್ಲ ಕನ್ನಡ, ಸ್ವಲ್ಪ ಸ್ವಲ್ಪ ಬರ್ತದೆ. ಮತ್ತೆ ಇಲ್ಲಿ ಕನ್ನಡ ಫಾಸ್ಟ್ ಆಗಿ ಮಾತಾಡಿದ್ರೆ ನಂಗೆ ಬರುದಿಲ್ಲ ಅದು. ನಿಧಾನ ಮಾತಾಡಿದ್ರೆ ಅರ್ಥ ಆಗ್ತದೆ. ಹೌದು, ನಾನು ಸೌನೊಂದು ಬಿಡ್ತೇನೆ ಕನ್ನಡ. ನೆಕ್ಕ ಅಭಿಪ್ರಾಯ ನಕ್ಕೊಂದಿಲ್ಲಾರ ತಮ್ಮುಲು ಒಂದು ಮಲ್ತಿನಿ ನಕ್ಕೊಂದಿಲ್ಲಾರತ್ತ ಇರ್ನ ಅಭಿಪ್ರಾಯ ಅದು ಇರ್ನ ಅಮ್ಮನ ಕನ್ನಡದ ಮಿತ್ತ ಅಭಿಪ್ರಾಯ ಇವತ್ತು ನಿಂಚದು ಮಾತಿರ್ಲಿ ನಾಚಿಗೆ ಅಪ್ಪ ನಾವು ಒಂಚೂರು ಬೇಯಡ್ ಮಾರೆ ಅದಗನೆ ಬಾಯಿ ಪಾಡ್ ತಿಂಡ್ರೆ ರೆಡಿ. ಬಾಯಿಗೆ ಹಾಕಿ ತಿನ್ನುವಾಗ ಅದು ಟೇಸ್ಟ್ ಸರಿಯಾಗಿ ಗೊತ್ತಾಗ್ಬೇಕು. ಎಂಚಿನ ಎಂಚಿನ ಎಡ್ಡೆ ಮಿಂಚಿ ಎಡ್ಡೆ ಬಾಯ್ತು ಎಂಚತ್ತದು ಖಾರ ಹತ್ತದ ಇದು ಖಾರ ಖಾರ ಬೋಡಿತ್ತು ಬಗ ಎಂಚತ್ತದ ಚೆನ್ನಾಗಿದೆ. ಕಷ್ಟಪಟ್ಟು ಮಾಡಿದಾಳೆ. ಚೆನ್ನಾಗಿ ಮಾಡಿದೀರಾ ಅಷ್ಟೇ. ನಿಮ್ದೆಂತ ಹೇಳ್ತೀಯಾ ನಗತ್ಯಾ ಒಂದು ಗೊತ್ತಾಗಲ್ಲ. ಇತ್ತೆ ಇರೊಂದು ಕನ್ನಡ ವ್ಲಾಗ ಇರ್ನ ತುಳು ವ್ಲಾಗ ಮಿಕ್ಸ್. ದೈನಂದಿನ ಅಡುಗೆ ತಂತ್ರಜ್ಞಾನ ಓದು ಅಥವಾ ಬೇರೆ ಯಾವುದಾದರೂ ವಿಷಯದಲ್ಲಿ ಸಹಾಯ ಬೇಕಿದ್ದರೆ ನಾನಿದ್ದೇನೆ. ಶುಭ ದಿನ. ಥ್ಯಾಂಕ್ ಯು.
ಒಂದು ನಿಮಿಷ. ನೀವು ಪರೋಟಾ ಬಗ್ಗೆನ ಕೇಳ್ತಿದ್ದೀರಾ? ಪರೋಟಾ ಅಂದ್ರೆ ಮೈದಾ ಅಥವಾ ಅಲ್ಲ, ಗೋಧಿ ನಿಮಗೆ ಮಾಡುವ ತುಳು ಬರುತ್ತಾ? ಪದರವಾದ. ಓ, ತಿಳಿಸಿಲ್ವಾ? ಸ್ವಲ್ಪ ಕ್ಲಿಯರ್ ಆಗಿಲ್ಲ, ಮತ್ತೊಮ್ಮೆ. ಬರ್ತದ ನಿಮಗೆ? ತುಳು ಬರ್ತದ? ತುಳು ಬರ್ತದ? ನಿಮ್ದು ಚಾಟ್ ಜಿಪಿಟಿಗೆ ತುಳು ಬರ್ತದ? ಅದೆಂತ ಚಾಟ್ ಜಿಪಿಟಿ? Do you know Tulu language? Go ahead, I'm listening. Do you know Tulu language? Let me check. Yes, I can understand and communicate in Tulu to a useful extent. Ya vendai cutting. Insurance. Ini kan pa ini? Investigation. ಪೊಸತ್ಗೆ ಒಂದು ಲ್ಯಾಪ್ಟಾಪ್ ತಂದೆ ಪೊಸತ್ ಐಕಿತ್ತ ಕೇನು ಜಿದ್ದುಂದೇನು ಕೊಡ ಪೊಸತ್ ಹಾಗೆ ನನ್ನ ಪೊಣ್ಣ ಹೊಡತ ಹೊಸ ಹೊಸತ್ತೆ ಕನ್ಪಿನಿ ಅನ್ನಮೆ ಹೊಸ ಪೊಣ್ಣ ಅಂದ ಈ ಒಡೆ ಡಿಜೆ ಮನ್ಪರೆ ಪೋಂದಿಲ್ಲ ಪನ್ ಬಾರಿ ಪೊರ್ಲು ನಾನು ಕಂದು ಇಂದೇ ಇರ್ನ ಮೆಗ್ಗೆಂಜಿ ಪೊಸತ್ ಇನ್ಸ್ಟ್ರೂಮೆಂಟ್ ಕಂತೆ ಇರ್ನ ಇರ್ದಾದು ಪನ್ಪರ್ ಫುಲ್ಲೇನು ಅನ್ಕೊಂಡು ದಾಯಗ ಮದ್ವೆ ಬಿನ್ಬೊಡ್ಚಾ ಪಬ್ಲಿಕ್ ಆಫಿ ಬೋಡ್ಚಿ ಅಂದೆ ಆಯ್ ಮದ್ವೆ ಬಿನ್ಬೊಡ್ಚಾ ಕೊಂಚ ಆಸೆ ಉಂಡಪ್ಪ ಅವರು ಈರಾಯ್ಜಾರ ಅಚ್ಚ ನಾಯಗ್ಲೊಂಜಿ ಆಸೆ ಅಂದು ಎಂಕೊಂಚ ಆಸೆ ಉಂಡು ಕುಡಂಜಿ ಮರ್ಮಲ್ ಬರೋಡು ಕುಡಂಜಿ ಬೇಗ ಬರ್ತದು ಸ್ಪ್ಲಿಟ್ ಆಪುಂಡು ಅಡಿಗೆ ಒರ್ತಿ ವೆಜ್ ಮಲ್ಪರೆ ಒರ್ತಿ ನಾನ್ ವೆಜ್ ಮಲ್ಪರೆ ಅವು ಯಾನ್ ತೂವರ ಮಕ್ಕ ಮನದಲ್ಲಿ ಮಲ್ಪರೆ ಅಲ್ಲ ಬತ್ತಿ ಏಕನ ಹುಡುಗಿ ಉಂಡೊಮ್ಮೇನೆ ತುಲೆ ಎತ್ತು ಪೊರ್ಲು ನಾನು Connect and connect and incoming call. ದಾದ ಬರ್ತೀನಿ ಏರ್ಕಂತೀನಿ ಐಸ್ ಕ್ರೀಮ್ ಏರ್ಕಂತೀನಿ ಇರಾ ಏರ್ ಬನ್ನಿ ಕಂಡ್ರೆ ಇರದ എന്നതാണി മീൻ മത്തനുങ്കയ മുഞ്ചിനുങ്കയ ദൊമ്മുണ്ട് ലായിക്ക് അപ്പള പാടുണ്ട ಮಾತು ತನ್ನ ಕಮ್ಮಿ ಅಲ್ಪುಲಿ ದಾದ Ice cream review korle. ಚೋಕುಂಡು ನಿಗುಲ್ಲ ತಿನ್ನೆ ಅಲ್ಲ ಒಂದೊಂದು ಪೇಡ್ ಕೊಲಾಬ್ರೇಷನ್ ಆಗ್ತವೆ ನುಂಗೆ ಅಲ್ಲಿ ಮೀನ್ ನುಂಗುಂಡೆ ಎತ್ ನುಂಗುಂಡು ಒಂಚೂರು ಪಾಡೋಡಪ್ಪ ಆ ಎಲ್ಲ ಒಂಚೂರು ಪಾಡೋಡಪ್ಪ ಡಬ್ಬೆಡ್ ಬಾಡ್ಯಾರ ಡಬ್ಬಿ ಗಾಡಿ ಓ ನಮ್ಮ ಊರ್ದ ನುಂಗೆ ಅಲ್ಲಿ ಮೀನು ಮಂಗಳೂರಿನ ಒಣ ಮೀನು ಆ ಮಂಗಳೂರಿನ ಒಣ ಮೀನು ಮಂಗಳೂರಿನ ಒಣ ಮೀನು ನಮ್ಮ ಕನ್ನಡ ವ್ಲಾಗ ತುಳು ವ್ಲಾಗ ದಾದಂದೇ ಅರ್ಥ ಬುಜಿ ಪೂರ ಮಿಕ್ಸ್ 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 ಉಂಟು ಬೇರೆ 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 ಪೂರ ಮಿಕ್ಸ್ ಅಲ್ಪುಂಡು ಇತ್ತ ತೆಲ್ಪುನ್ ಕೂಡ ತೆಲ್ಪುನೇ ಇಲ್ಲಿ ಕೈಯಲ್ಲಿ ಕಲ್ಲುಂಟು ಗೊತ್ತುಂಟಾ ತೆಗ್ದೊಂದ್ರು ಹೊಡೆದ್ರೆ ಹೊಡೆದ್ರೆ ಬಾಯಿ ಮುಚ್ಚಬೇಕು ಭಯಂಕರ ವರ್ಷಗೈತೆ ಮೂರು ಬರ್ಸನ್ ಇಜ್ಜಿ ಮುಲ್ಪ ಗಾಳಿಡೆ ಮೋಡ ಪೂರ ಮಾಯ್ಕಪ್ಪು ಬಾಗಂದಿಜ್ಜಿ ಊರ್ದಾಗ್ಲು ಬರ್ಸ ಬೊರ್ಚಿ ಬೊರ್ಚಿ ಬಂತೇರು ಮುಲ್ತಾಗ್ಲು ಬರ್ಸ ಬೋಡು ಬೋಡು ಬಂತೇರು ತುಲೆ ಮುಲ್ತ ವೆದರ್ ತುಲೆ ಒಂದು ಮುಲ್ತ ವೆದರ್ ಶೋಕುಂಡು ಗಾಳಿ ಗಾಳಿ ವಾಕಿಂಗ್ ಸುರುವಂಡು ವಾಕಿಂಗ್ ಅಂದ್ ಇರ್ದಾಯ್ ಪನ್ನೆ ದಿನೋಲೆ ಇತ್ ನಡಪು ವರತೆ ಇರ್ನ ಫಿಟ್ನೆಸ್ಗ ದಿನ ನಡಪುನು ಕೈ ಕಸಡಿಲ್ಲ ದಿನೋಲೆ ಎತ್ ಬೋಟ್ ನಡಪುವರ್ ಬನ್ನಿ ಭಯ್ಯ ನಮ್ಮ ದೊಂಬು ಬರ್ರಾಗು ಮೇಯ್ ಹಿಂಗಾಪು ಸಿಕ್ಕಿಲ್ಲ ಆರ್ ದಿನ ಸಾಧಾರಣ 3 ಗಂಟೆ ನಡಪಿದ್ದಾರೆ ಇದು ನಡಪು ಅಂದ್ ಅವು ಡಿಪೆಂಡ್ ಆಪುಂಡು ಒಂದೇ ಹೊತ್ತ ಓಡೆ ಹೊಡೆಯಲ್ಲ ಆರ್ ನೋಡಿ ಫ್ರೆಂಡ್ ಇತ್ತೇರು ಆರ್ ನಡಪರ ತಿಕ್ಕೊಂಡಿತ್ತೇರು ಆರ್ ಒಡೆ ಒಡೆಯಲ್ಲ ಸೋಪಿನ ಮೇರೆ
ಅವ್ರು ತಿನ್ಪಿನಿ ನಡಪುನು ಪೂರ ಒಂದಿತ್ತುಂಡು ಇತ್ತ ಇತ್ತ ರಿಜೆರ್ ಪೂರ ಪತ್ತೊಂದು ನೀರು ಮೊಬೈಲ್ ಬೀಗ ಪೂರ ಪತ್ತೊಂದು ಓಡು ಅತೆ ದಾದಾ ತುನ ಪಾಪ ತೋಜುಂಡಿರೆ ಇಂಕ ಮೊನ್ನ ಮತ ತೂನಗ ಪಾಪನೇ ತೋಜು ಅರವ್ವಾ ಬಿದೈ ದೇಶದ ವ್ಲಾಗ್ ತೂ ಒಂದುಲ್ಲೇರ ಅಲ್ಲಿ ತೂನ ಪಾಪ ತೋಜುಂಗೆ ಅಲ್ಲಿ ನಿಲ್ಲಾಡ್ದು ಬಿದೈ ಮಾಡ್ತಿರ್ಗೆ ಇರೊಂದು ಕಟ್ಕೊರ್ಲಿ ಇಲ್ಲಿ ಆಲೆ ಕಟ್ಟೊಂದು ಇರನ್ ಲೆಪ್ಪೋಲ್ಗ್ಯಾರ ಇಲ್ಲೋ ಕೆಲ್ಗೆ ಆ ಈರ್ ತೂಪಾರ ಅಲ್ಲಿ ಕಾಸು ಬರ್ಕೊಂಡತ್ತೆ ಇರ್ ತೂದು ಬಾರಾಡ್ ಪಾಪದ ಐಸ್ ಕೊರ್ಕಂದ ಅಲ್ಲಿ ಸಬ್ಸ್ಕ್ರೈಬರ್ಸ್ ಏತುಲ್ಲೇರ್ ಮಾರು ಎಡ್ಡೆ ಹೊಡಿ ಏನಂಡದ ಐಸ್ ನಮ್ಮ ವ್ಲಾಗ್ ತೂ ಓಡತ್ತ ಮಾತೆರ್ಲ ಪನ್ನೀರ್ ತೂಲೆಂದು ನಮ್ಮಲ್ಲ ಬಾಗು ತೂಗೋಡು ಮಾತೆರ್ಲ ಇಂಚಿ ತೂದು ಪನ್ನೀರ್ ನಮ್ಮಲಾಗಲ್ಲ ಮಾತೆಲ್ಲ ತೂಗೋಡು ಲೈಕ್ ಕೊರು ಲೈಕ್ ಬೊಕ್ಕ ಸಬ್ಸ್ಕ್ರೈಬ್ ಇಜ್ಜಾ ಅವು ಬರ್ಪಿದೆ ಹಿಂಗೆ ಪನ್ನಾಗ ಪನ್ನಿಗೆ ಸಬ್ಸ್ಕ್ರೈಬ್ ಸಬ್ ಸಬ್ಬು ಸ್ಕ್ರೈಬ್ ಪನ್ನೆ